ಹಾಯ್ ಗೈಸ್, ನಿಖಲ್ ತೂಂದಲ್ಲೂರು ಶಮಿತಾ ಪ್ರದೀಪ್ ಯೂಟ್ಯೂಬ್ ಚಾನಲ್ ಎಂಕಲಿತ್ತೆ ದೂರ ಪಿದಾಡದ ಪಂಡ ಕುಂದಾಪುರ ಪಿದಾಡದ ಯಾನ ಅಕ್ಕ ಪೂರ ಒಟ್ಟಿಗೆ ಕುಂದಾಪುರ ಹೋದ್ ಬರ್ತಿ ವಾಪಸ್ ಬಂದಾಗ ರೋಡ್ ಸೈಡ್ ಒಂಜಿ ಬಜಾರ್ ಇತ್ತು ನಡೆ ಹೋದ್ ಬರ್ಕ ಪಂದು ಬತ್ತೀನಿ ಅಂಚ ಒಂಜರ ಉಂಟು ಹೋದ್ ಬರ್ಕ ತುಕ್ಕ ದಾದ ಪೂರ ಐಟಮ್ ಉಂಡಂದು. ಎಂಕುಲು ವಾಪಸ್ ಬರೋಂದಿಲ್ಲ ಇತ್ತೆ ಎಂಕುಲು ಪೋಯಿನ ಬೇಲೆ ಆಯ್ತು ಅಂಚ ಬೇಜಾರಾಗಿಲ್ಲ ಅದೇನಿಟ್ಟು ಪೋಯಿನ ವೇಸ್ಟ್ ಆಗತ್ತ ಅದೇನಿಟ್ಟು ಆಟ ದೂರ ಬೋಲ ಅಂಚೆ ಬಸ್ಸಕ್ಕೆ ವಾಪಸ್ ಬರೋಂದಿಲ್ಲ. ಖುಷಿ ಇತ್ತ ವಿಷಯ, ಮಸ್ತ್ ಖುಷಿ ಇತ್ತ ವಿಷಯದಾದ ಪಂಡ ನಮ್ಮ ಬರ್ಪೇರಿನಿ ಅಂತ ಎಂಕು ಮಸ್ತ್ ಖುಷಿ ಅವನೊಂದು ಇತ್ತು. ಎಂಕುಲು ವಾಪಸ್ ಇಲ್ಲ ಪೋನಾಗ ಅಲ್ಪ ಅಮ್ಮ ತಿಕ್ವೀರು ಎಂಕುಲು ಮಸ್ತ್ ಬೈಲ್ದೈತೆ ಅಂಚ ಬೊಕ್ಕ ಒಟ್ಟಿಗೆ ಇಲ್ಲ ಕೋಪನ್ ತಿಕ್ತೆ ರಿಕ್ಷುಡು ಒಟ್ಟಿಗೆ ಪೋಂದಿಲ್ಲ ಯಾನ ಅಮ್ಮ.